ಹಲೋ ಗಾಯ್ಸ್, ಪೂರೆಗಳ ನಮಸ್ಕಾರ, ಪೂರೆಗಳ ಸ್ವಾಗತಂ. ಇನಿ ನಮ್ಮ ದಾಯಿ ಬತ್ತನೆ ಆ ಪ್ಲೇಸ್ ಉಳ್ಳ ಪಂಡದು ಪನ್ಪಾನು. ಇನಿ ನಮ್ಮ ದೇವಲೋಕಂ ಪನ್ಪಣ ಕೆಲ ಅಪ್ಲೋಡ್ ಮಂತ್ರ ವಿಡಿಯೋ ಮುಲ್ಪದ ಪ್ಲೇಸ್ ಉಂಟು ಜಾಸ್ತಿ. ಇನಿ ಶನಿವಾರ ಇನ್ನು ಶನಿವಾರದು ಎಡ್ಡೆ ಚೂರು ದುಂಬ ಉಂಡು ಚೂರು ಡೀಟೇಲ್ ಅದು ಪಣಕ ಬಂದದ್ದು ಇನ್ನು ಬರ್ತೇನೆ ಈ ಕಾಲೇಜ್ದ ಬಗ್ಗೆ. ಈ ಕಾಲೇಜ್ ಪುದರ್ ದಾಯ್ತ ಪಂಡ ST Gregorios ಎಂಜಿನಿಯರಿಂಗ್ ಕಾಲೇಜ್ ದೇವಲೋಕಂ ಪಂಡದು. ಮುಳುಂದು ಈ ಕಾಲೇಜ್ ಜಿಂಜ ಸಮಯದ ಇಜ್ಜಾನು ಒಂಜಿ 2 ವರ್ಷ ಇತ್ತಿನ ತೋಜನು ಮುಳು 2 ಕೋರ್ಸ್ ಇತ್ತಂಡು ಒಂಜು ಕೋರ್ಸ್ ಪುದರ್ B.Tech ಅಂತ ತೋಜನು ಗೂಗಲ್ ಸರ್ಚ್ ಮಾಡ್ತಾನೆ ದಿಕ್ಕನೆ ನಮ್ಮೈತೆ ಮುಳ್ಪದ ಕ್ಲೈಮೇಟ್ನ ಚೂರು ತೂದು ಬರ್ಕ ಈತು ಪಾಣ್ಣ ವೀಡಿಯೋ ಚೂರು ಡೀಟೇಲ್ ಅದು ಇಜ್ಜಂಡು ಗೈಸ್. ಅಂಚೆ ಇನ್ನು ಚೂರು ಡೀಟೇಲ್ ಅದು ಕ್ಲೈಮೇಟ್ನ ತೂಪವೆ ಯಾನು ಈತುಂಟ ಬತ್ತಿನ ಚೂರು ಮುಗಾಲ ಜಾಸ್ತಿ ಇತ್ತಂಡು ಚೂರು ಬೆಗ್ಗಾರಂಡು ಜಿಂಜ ನಡ್ಪಿರಲ್ಲ ಉಂಡತ ಇಡೀ ಬಲೆ ಗೈಸ್. ಪಂಡ ಒಂದು ಗಡಿನಾಡ ಪ್ರದೇಶ ಒಂಜಿ ಮುಲ್ಪ ಕಾಸರಗೋಡು ಡಿಸ್ಟ್ರಿಕ್ಟ್ ಎಲ್ಮಗಜ್ಜೆ ಗ್ರಾಮಡು ಈ ಕಾಲೇಜ್ ಉಳ್ಳೇನೆ ಕಾಲೇಜಿನ ಚೂರು ತೂಪವೆ ಇದು ಈ ಕಾಲೇಜಿನ ಹೆಚ್ಚ ವಿಡಿಯೋ ತೂಪದೆ ಗೈಸ್. ಹಲೋ ಗೈಸ್, ಯಾನ್ ಪಣ್ಣ ST Gregorios ಇಂಜಿನಿಯರಿಂಗ್ ಕಾಲೇಜ್ ದೇವಲೋಕಂ ಪಂಡದು ಪನ್ಪಣ ಕಾಲೇಜ್. ಈ ಕಾಲೇಜಿನ ಕೆಲ ವೀಡಿಯೋ ತೂಪದೆ ಇನ್ನು ಚೂರು ಕ್ಲೈಮೇಟ್ ಸರಿ ಉಂಡದು ವೀಡಿಯೋ ಬೇರೆ ಬರ್ತೇನೆ. ಒಂದು ವೀಡಿಯೋ ಉಪ್ಪಡು ನಮ್ಮ ಏರಿಯಾದ ಚೂರು ಡೀಟೇಲ್ ಅದು ಒಂದು ವೀಡಿಯೋ ಮಾಡ್ಬೇಕಂಡದು ಬರ್ತೇನೆ. ಈ ತುಂಡ ಮಾತ್ರ ಪಕ್ಕಡೆ ಸ್ಕ್ರೀನ್ ಹಂಚಿ ತೂಪದ ವೀಡಿಯೋ ಬಂತೇನೆ ಹೆಂಗೆ ಚೂರು ಇತ್ತ ವೀಡಿಯೋ ಅನ್ಪೇರ ಸರಿ ಬರ್ಪುಂಡು ಅಂಚ ಬರ್ತೇನೆ. ಕಿಡ್ಕ ಜೈನ ಒಂದು ಪ್ಲೇಸ್ ಎಲ್ಲ ನಮ್ಮ ಮಿತ್ತ ಟಾಪ್ ಇವನು ಓದು ತೂದು ಬರ್ಕ ಗಾಯ್ಸ್. ನಮ್ಮ ಇನ್ನು ST Gregorios ಇಂಜಿನಿಯರಿಂಗ್ ಕಾಲೇಜ್ ದೇವಲೋಕಂ ಉಳ್ಳ ಕಿಡ್ಕಚನೆ ಪ್ಲೇಸ್ ಮುಳ್ಪದ ಇಡೆ ಬರ್ಪುಣ ಎಂಚ ಬಂಡ ಪೆರ್ಲಾಗ ಬತ್ತದು ಪೆರ್ಲಡದು ಬರಿಯರಲ್ಲ ಅಪ್ಪು ಕಂಡಿಗೆ ಅನ್ಬಿಟ್ಟು ರೂಟ್ ಉಂಡು ಇಜ್ಜನ ಗೋಳಿ ತಡ್ಕದು ದೇವಲೋಕಂನ ಮೈನ್ ರೂಟ್ ಉಂಡು ಎಂಗ್ಲಿತ ಬತ್ತಿನ ರೂಟೆ ಕಿಡ್ಕಚನೆ ಪ್ಲೇಸ್ ಗೈಸ್. ಯಾನು ಬಂಡ ಮ್ಯಾಪ್ದ ಲಿಂಕ್ ತಿರ್ತು ಕೊರ್ಪೆ ಅವರ ಬತ್ತು ತೂಲೆ ಮತ್ತೆ ಇಡೆ ಬತ್ತಿನ ಕಜ್ಜಾವು ಅವಂತ ಪಾಡೊಡ್ಚಿ ಇಜ್ಜನೇ ಪಾಡ್ದುಳ್ಳೇರಿ ಅದೊಂದು ಎಡ್ಡೆ ತುಂಡಲ್ಪ ರಾಸಿ ಕೊಡ್ಬೇರಿ ಕಜ್ಜಾವು ಗೈಸ್. ಹಲೋ ಗೈಸ್, ಪನ್ನಂಚನೆ ಕಜ್ಜಾವುಲೆ ಗೈಸ್ ಚೂರಿತ್ತಿನಾರು ಮದ್ಮೆ ಎತ್ತಿನಾಡು ಆ ಮದ್ಮೆ ತಿತ್ತಿನ ಬಟ್ಟలను ಪೂರ ಕೊಂತು ಎಂಚ ಮಾಂತು ಬಿಡ್ತೇವೆ ಗೈಸ್. ಇಂಚಿ ಪಂಕ್ಲೆಂದು 2 ಹತ್ತಿವನ್ನ ಇತ್ತೇನೆ ಚೂರಿತ್ತಿನ ಭಯಂಕರ ಆತಾನೆ ಕಜಾವು ತೂಲೆ ಕೆಲಂಜಿ ಪೂರ ರೌಂಡು ಅವನಿ ಬಟ್ಟಲು 5,000 ತೆಪ್ಪನೆ ಆಡ್ಕೊಣೆ ಗೈಸ್. ಗೈಸ್ ನಮ್ಮ ಪಚ್ಚ ಅಪ್ಪನ ಪ್ಲೇಸ್ಗೆ ಒಂದು ಬತ್ತದ ಅಂದರೆ ಇಡೆ ಮಾತ್ರ ಬತ್ತನೆ ನಮ್ಮ ಅವಳ ಮಿತ್ರ ಒಂಜಿ ಪ್ಲೇಸ್ ಬತ್ತನ ತೋಜುಂಡ ಕೈ ಪೋವಣೆ ನೆಟ್ಟು ಅವಳೆ ಪೋತು ಅವಳರ ಪೋದು ಬರ್ಕ ಬಲಿ. ಹಲೋ ಗಾಯ್ಸ್, ನಮ್ಮದು ಮೂಳೆ ಮಿತ್ತೆ ಅದು ಪೋಯಿ ಒಂದು ಓಡೆ ಎತ್ತನ ತೂಕ ಅದು ಪಡೆದಂಚ ಒಂಜಿ ಯೂ ಪಾಯಿಂಟ್ ತಿಕ್ಕುಣ ತೂಕ ಅಡ್ಡಿ ಪೊಲೆ ಏನ ಪಚ್ಚ ಆತನ ಗಾಯ್ಸ್. ಕ್ರಿಕೆಟ್ ಗ್ರೌಂಡ್ ಅಂಚನೆ ಎತ್ತನ ಕ್ರಿಕೆಟ್ ಗ್ರೌಂಡ್ ಅಂಚನೆ ಎತ್ತೆ ಚೂರು ಅಂಚನೆ ಆಗ್ತದೆ. ನಮ್ಮಿದ ಮೂಳೆ ಪೋಯಿ ಮೂಳೆ ಸಾದಿ ಉಂಟು ಮುಳೆ ಪೋತು ಜಾನು ಹೊರಾಲ ಮುಳ್ಪಡದಂಚ ಯೂ ಪಾಯಿಂಟ್ ತೋಜುನು ತೂಕ ಗಾಯ್ಸ್. ಅಂಚ ತಿರ್ತಿತ್ತು ಅಂಚನೆ ಚೂರು ಐಟಿಡ್ ತೋಜುನು ಆತೆ ಮೆಗ್ಗಿ ಪೀರಾವಡೆ ಬತ್ತೊಂದುಲ್ಲಿ ನಮ್ಮದು ಮೂಲೆನೇ ಪೋಯಿ ಮುಳು ಓಡೆ ಎತ್ತನು ತೋರು ಅಷ್ಟೇ. ನಮ್ಮ ಇಂಥ ಗೋಳವು ಮುಳೆ ಪೋಡು ಅಡ್ಡಿಪೊಲಿ ಉಂಟು ಗಾಯ್ಸ್. ಚೂರು ಮುಗಾಲು ಬರ್ಸದ ಚೂರು ಒಂದು ಲೈಟ್ ಬತ್ತನು ಮುಗಾಲು ಒಂದು ಪಾದೆದ ಪೂ ಉಂಟು ಗಾಯ್ಸ್. ಪಾದೆ ಪೂ ಅಡಿಬಲಿಜ್ಜೆ ಗಾಯ್ಸ್. ಇಂಜಿನ ಅಂತ ಗುಡ್ಡೆಡ ಅಂತ ಬಣ್ಣ ಮುಳು ಮಿತ್ತು ಬರ್ತೋ ಒಂದು ಪೋಟು ವಾರಂಟಿ ಪೋಪಣೆ ದಿಂಜ ಬಾರಿಜ್ಜಿನವ ಎಡ್ಡ ತೊಂಬುಲ ಹತ್ತಂಡ್ರಿ ಮುಳೆ ಇಂಜನೇ ಪೋಡು ಪಾದೆರೋ ಒಂದು ಕೊಸಿ ಆಗ್ಬಿಡು ಅದ ಮುಳೆ ನಡ್ತೋ ಒಂದು ಪೋಣ ಒಂಜಿ ಸಾದಿ ಇಕ್ಕನಿ ಗಾಯ್ಸ್. ಆಮೇಲೆ ಪಚ್ಚ ಪ್ಲೇಸ್ ಇರೋದು ಅವಳು ನಮ್ಮ ಪೋಯಿನ ST Gregorios ಕಾಲೇಜ್ ಅವಳುಂಡು ಅಂಚನೆ ಇನ್ನು ಪನ್ಪುಣ ಗೊತ್ತಿದ್ದಿ ಇಂಗ್ಲೀಷ್ ಚೂರು ವೀಕ್ ಗಾಯ್ಸ್.
ಮುಳೆ ಸಾದಿಂಡು ಲಾ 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 ದೂರ ಓಪನ್ ಪ್ಲೇಸ್ ಯಾ ಓ ಅಣ್ಣ ಈ ಬತ್ತಿದೇನಲ್ಲ ಮುಳು ಆಯ್ತಾ ಉಂಡು ಪಾಣೇನ ಇದು ಇದಾಯ್ತು ಪೆತ್ತವರೊಂದು ನನ್ನತ್ತು ಒಮ್ಮ ಮುಳೈತಕ್ಕ ಒಂಜಿ ಅಂಬಿಲಿ ಪೆತ್ತವಲುಂಡು ಗೈಸ್ ಅಂಚಿತೂರ ಬ್ಲೋಕ್ ಓಪನ್ ಆದಪ್ಪು ನಮ್ಮ ತಿರ್ಗಿಗ ಪೆತ್ತ ಉಂಟಲ್ಪ ಎರಡು ಪೆತ್ತವಲ್ಲ ಅಡ್ಡಿಪೊಳಿನ ಕಾಲೇಜ್ ಅವಲುಂಟು ಪೆತ್ತ ಅವಲುಂಟು ಅಂಕಿ ಅವಲು ದೂರ ತೂತಾರಕ್ಕ ಬಲ ಅದ ನಮಗೆ ಪೆತ್ತ ಉಂಟು ಪೆತ್ತ ಕುಟ್ಟುನಿ ನಾನು ಮೂಲೆನೇ ಪೋಡು ಮೂಲೆ ಸಾದಿಜ್ಜಿ mere ಸಾದಿಜ್ಜಿ ನಾನಜ್ಜಿ ಸಾದಿ ತಾಲಜ್ಜ ಓಳು ಅಳು ಮೂಳೆಜ್ಜಿದಾಲ ಸಾದಿ ಮೂಳೆ ಸಾದಿಜ್ಜ ನಮ್ಮ ಪೈ ತಿರುಗಿ ಆಯ್ತಾ ಬಿಲ್ಡಿಂಗ್ ಆಯ್ತಾ ಕಟ್ಟೋರು ಅದಕ್ಕೆ ಅಂಚ ಗರ್ತದೆ ಇಂಚಿಪ ಗರ್ತೆ ನಾವು ಮಣ್ಣು ಅಂತ ಅಳ ಗೈಸ್ ವಿಚಿತ್ರ ಮರ ತುಯ್ಯತ್ತೆ ಬಣ್ಣ ಸಾದಿರೆ ಬಣ್ಣ ಆಯ್ನ ತೂಪಪೆ ಅದು ದಾಚಿದ ಮರ ಪಂಡದ ಗೊತ್ತಿತ್ತನಲ್ಲಿ ಕಮೆಂಟ್ ಪನ್ಪಡು ಅಟ್ಟಿಪೊಲೆ ಏನ ತುಯ್ಯರ ಸೋಕುಂಟು ಬಳಿ ಅಲೋ ಗೈಸ್ ಮರನ ತೂಪಪೆ ಒಂದು ತುಲೆ ಇದು ದಾಚಿದ ಮರ ಗೊತ್ತಾವ ಜನ ಈರೇ ತುಲೆ ಗೈಸ್ ಈ ತುಯ್ಯರ ವಿಚಿತ್ರ ಅಟ ಕೊಡೆತ್ತಂಜನೆ ಉಂಟು ಗಾರ್ಡನ್ ಅಂಜನೆ ದೂರ ತುಲೆ ಉಂಡ ದಾಚಿದ ಮರ ಪನ್ಲೆ ಕಮೆಂಟ್ ಪನ್ಪುಳ ತುಯ್ಯರ ಸೋಕುಂಡು ಅದಾ ಅಂಕಿ ಸೋಕಿಜ್ಜ ಏನು ಇಂಚಿಪತ್ತು ಮೂರನೇರ ತೂತೆ ಅವ ಮರ್ತು ಕೊಂಡು ಇರೋದಿಲ್ಲ ನೀವು ಚಿತ್ರ ಎತ್ತು ಮಲ್ಲೆ ಉಂಟು ಬಾರದೆ ಇರ ತಂಜನೆ ಉಂಟು ಅಡಿಪೊಳಿಜ್ಜ ಅದ ಕೊಸಿಜ್ಜ ತುಲೆ ಇರೋದಿಲ್ಲ ಮುಂಜಿರೆ ರಡ್ಡು ಮೂಜಿ ನಾಳು ಐನು ಆಜಿ ಏಳು ಎನ್ಮ ಒರ್ಂಬ ಒಂದು ಚಿತ್ರ ಮರ ಈ ಇದು ದಾಯ್ತದ ಮರ ಬಂಡ ನೀವು ಕಾಮೆಂಟ್ ಬಂದು ಹೆಂಗೆ ಗೊತ್ತು ತುಯರ ಒಂದು ಚಿತ್ರ ಉಂಟು ಐಕ್ಕು ತೂಪಾಯಿನೇ ಮುಲ್ಪಾರ್ದು ದಾಯ್ತ ಮಂಡ ತೋಜುನು ಮಾಡ ಊ ಪರಾ ಇಲ್ಲುಂಡು ಗಾಯ್ಸ್ ಹೂವಾಳು ಅಲ್ಪ ಟವರ್ ಉಂಟು ಅಂಚಿ ಸೈಡ್ ಬಂಡ ಉಕ್ಕಿನ ಅಡ್ಕ ಮೆಡಿಕಲ್ ಕಾಲೇಜ್ ತೋಜುಂಡು ಆಡ ಒಂಜಿ ನಮ್ಮ ಪೋಯ್ ಅಲ್ಲ ಅಡ್ಡಿಪೊಲಿನ ಪ್ಲೇಸ್ ಅಡ್ಡ ಫೋಟೋ ಶೂಟ್ ಸೂಪರ್ ಅಡ್ಡಿಪೊಲಿನ ರೋಡ್ಲ ಅಲ್ಲ ಅಡ್ಡಿಪೊಲಿನ ಪ್ಲೇಸ್ ಇಲ್ಲ ಆಡೆ ನಮ್ಮ ಒಂಜಿನ ಪೋಯ್ ಈಗಲಿ ಉಕ್ಕಿನ ಅಡ್ಕ ಮೆಡಿಕಲ್ ಕಾಲೇಜ್ ಒಂಜಿನ ತೂಪಗ ಒಳ್ಳೆ ಒಂದು ಸುಮಾರು ಇಲ್ಲುಂಡು ಅಲ್ಲಿ ಒಂಜಿ ದೇವಸ್ಥಾನ ಆಯ್ತು ತೋಜುಂಡು ಹೂವಳು ಡೆಟ್ ತೋಜುಜಿ ಮುಳ್ಳು ನಮ್ಮ ST ಗ್ರೆಗೋರಿಯಸ್ ಇಂಜಿನಿಯರಿಂಗ್ ಕಾಲೇಜ್ ದೇವಳಕ ಉಂಡು ಆ ಚೂರು ಸ್ಪೆಲ್ಲಿಂಗ್ ಮಲ್ಲೆ ಉಂಡು ಅಂಚೆ ಓದಿಯಾರ ಚೂರು ಕಷ್ಟ ಅಪ್ನು ಗೈಸ್ ಹಾಯ್ ಗಾಯ್ಸ್ ಪೂರೆಗಳರ ನಮಸ್ಕಾರ ನಮಿತ ದೇವಳಕ ಉಳ್ಳ ಗಾಯ್ಸ್ ದೇವಳಕನ ಇಂದ್ರ ನವಳತ್ತು ನಮ್ಮ ಏರಿಯಾದ ದೇವಳಕ ಅಲ್ಪ ಕಿಡ್ಕ ಒಂಜಿ ಪ್ಲೇಸ್ ಉಂಡು ಏಪಲ ಬರ್ಪಣವೇ ಪ್ಲೇಸ್ ನಿಕ್ಲೆ ಈ ವಿಡಿಯೋ ಇಷ್ಟ ಲೈಕ್ ಮಾಡ್ಪ್ಲೇ ಶೇರ್ ಮಾಡ್ಪ್ಲೇ ಕಮೆಂಟ್ ಮಾಡ್ಪ್ಲೇ ಅಂಚನೆ ಸಬ್ಸ್ಕ್ರೈಬ್ ಅನ್ನು ಗಿಟ್ಟ ಬೆಲ್ ಐಕನ್ ಕ್ಲಿಕ್ ಮಾಡ್ಪ್ಲೇ ಈ ಇಂಚಿನ ಮುಲ್ಪದ ವಿಡಿಯೋನ ಸುಮಾರು ವಿಡಿಯೋ ಪಾಡ್ತೆ ಅಂಚನೆ ಒಂಜಿ ಕುഞ്ഞി ವಿಡಿಯೋ ಪಾಡ್ಕ ಗಾಯ್ಸ್ ಚೂರು ಡೀಟೇಲ್ ಆದ ಪಾಡ್ಕ ಬಂದದು ಇನ್ನಿತ್ತ ವಿಡಿಯೋ ಮಂತ್ರೆ ಇನ್ನು ಶನಿವಾರಲ್ಲ ಇಂಥ ವಿಡಿಯೋ ಇಷ್ಟ ಲೈಕ್ ಮಾಡ್ಬಿಡು ಇಷ್ಟೇ ಜನ ಡಿಸ್ಲೈಕ್ ಮಾಡ್ಬಿಡು ಅಂಚನೆ ಇಂಥ ವಿಡಿಯೋ ಪೂರೆಗಳ ಇಂಥ ವಿಡಿಯೋ ಗುಡ್ ಬೈ.